ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ರೆಸಿಪಿ ಸಿಂಪಲ್ ಆದ ಚೈನೀಸ್ ಪಕೋಡ ಮಸ್ತ್ ಲಾಯಕ್ ಆಪುಂಡು ಅಂಚನೆ ಮಸ್ತ್ ಕ್ರಿಸ್ಪಿ ಆಪುಂಡು. ಐಕಿ ಯಾನ್ ಕ್ಯಾಬೇಜ್ ಕಟ್ ಮಲ್ತಿಗೆ ತೊಂದೆ, ಕ್ಯಾಪ್ಸಿಕಮ್ ಕಟ್ ಮಲ್ತಿಗೆ ತೊಂದೆ, ಕ್ಯಾರೆಟ್ ಕಟ್ ಮಲ್ತಿಗೆ ತೊಂದೆ, ಕಾಯಿ ಮುಂಚಿ ಕಟ್ ಮಲ್ದೆ, ಕಾರ್ನ್ಫ್ಲವರ್, ಮೈದಾ, ಉಪ್ಪು, ಕೊತ್ತಂಬರಿ ಸೊಪ್ಪು, ವಿನೆಗರ್, ಸೋಯಾ ಸಾಸ್, ರೆಡ್ ಚಿಲ್ಲಿ ಸಾಸ್, ಟೊಮೆಟೊ ಸಾಸ್, ಫುಡ್ ಕಲರ್ ಅಂಚನೆ ಜಿಂಜರ್ ಗಾರ್ಲಿಕ್ ಚಾಪ್ಡ್ ಮಲ್ದಿನ ಒಂಜಿ ಪಾತ್ರೆಗೆ ತೊನ್ಗ ಐಕ ಕ್ಯಾಬೇಜ್ ಪಾಡ್ಗ ಅಂಚನೆ ಕ್ಯಾರೆಟ್ಲ ಪಾಡ್ಗ ಕ್ಯಾಪ್ಸಿಕಮ್, ಕಾಯಿ ಮುಂಚಿ, ಕೊತ್ತಂಬರಿ ಸೊಪ್ಪು, ರೆಡ್ ಚಿಲ್ಲಿ ಸಾಸ್ 2 ಟೀ ಸ್ಪೂನು, ಟೊಮೆಟೊ ಸಾಸ್ 2 ಟೀ ಸ್ಪೂನು, ಸೋಯಾ ಸಾಸ್ 1 ಸ್ಪೂನು, ವಿನೆಗರ್ ಅರ್ಧ ಟೀ ಸ್ಪೂನು, ಮೈದಾ 4 ಟೀ ಸ್ಪೂನು, ಕಾರ್ನ್ಫ್ಲವರ್ 3 ಟೀ ಸ್ಪೂನು, ಫುಡ್ ಕಲರ್ ಚೂರು ಪಾಡಿಯೆ ನಿಕ್ಲೆ ಬೊಚ್ಚಿಡ ಸ್ಕಿಪ್ ಮಲ್ಪೊಲಿ ಅಂಚನೆ ಪಾಡ್ದ ಪೂರ ಮಿಕ್ಸ್ ಮಲ್ಪೊಡು ನೀರು ಪಾಡಂದೆ ಕ್ಯಾಬೇಜ್ ನೀರು ಬಿಟ್ಕೊಂಡು ಬಕ್ಕ ಸಾಸ್ಲ ಪಾಡ್ದುಂಡು ನೀರು ಪಾಡೋನಾಗ ತೆಜ್ಜಿ ಜಿಂಜರ್ ಗಾರ್ಲಿಕ್ ಚಾಪ್ ಮಲ್ದಿನ ಪಾಡು ಕಾರ್ನ್ಫ್ಲವರ್ ಅಂತ ಕಮ್ಮಿ ಆಂಡು ಐಕ್ ಪಾಡೋಂಡು ಒಂಜಿ ಗ್ಯಾಸ್ ಇಡ್ ಕಡಾಯಿ ದಿಕ್ಕ ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚಾಂಡು ಪಕೋಡ ಬುಡ್ಕ ಅಲ್ಲಿ ಇಂಚ ಬುಡ್ಡಾಂಡು ಗೋಳಿ ಬಜೆ ಬುಡ್ಲೆಕ್ಕ ಗ್ಯಾಸ್ ಫಾಸ್ಟ್ ಇಪ್ಪಡು ರೆಡಿ ಆವೊಂದುಂಡು ಫ್ರೆಂಡ್ಸ್. ಮಸ್ತ್ ಲಾಯಕ್ ಆಪುಂಡು ಕ್ರಿಸ್ಪಿ ಪಕೋಡ ಉಂದು ಸಾಸ್ ತೊಟ್ಟುಗು ಮಸ್ತ್ ಲಾಯಕ್ ಆಪುಂಡು ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆವು. ರೆಡಿ ಆವೊಂದುಂಡು ತುಲೆ ರೆಡಿ ಆಂಡು ಕೆಪ್ಪು ಕನನ ಪಕೋಡ ರೆಡಿ ತುಲೆ ಕ್ರಿಸ್ಪಿ ಆದ್ ಸಾಸ್ ತೊಟ್ಟುಗು ತಿಂಡ್ರೆ ಮಸ್ತ್ ಲಾಯಕ್ ಆಪುಂಡು. ಇಲ್ಲರ ಟ್ರೈ ಮಲ್ಪಲೆ ಮಸ್ತ್ ಲಾಯಕ್ ಆಪುಂಡು. ಅಂಚನೆ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಎಂಕ್ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ಥ್ಯಾಂಕ್ ಯು.